ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 23/11/23 ಬುಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ತಮ್ಮ ಸರ್ನೇಮ್ ಪಂಡ ಕುಳತ ಪುದರು ಸದಾ ನೆನಪುದಿವನ್ಲೆ. ನಿಕುಲು ಈಶ್ವರ್ಯ ಸಂತಾನಾದುಲ್ಲರು. ನಿಕುಲು ನಾವು ಈಶ್ವರ್ಯ ಕುಲವಾದುಂಡು. ನಿಕುಲು ದೇವತೆಲೆಡ್ದುಲ ಶ್ರೇಷ್ಠ ಆದುಲ್ಲರು. ನಿಖಿಲ್ನ ನಡವಳಿಕೆ ಮಸ್ತ್ ಶ್ರೇಷ್ಠವಾದ ಪೊಡಾಪುಂಡು. ಪ್ರಶ್ನೆ: ಬಾಬಾ ಜೋಕ್ಲಿನ ತಮ್ಮ ಸಮಾನ ಪ್ರೇಮ ಸಾಗರ ಆದು ಮಲ್ತದೇರು ಐತ ಗುರುತುದಾದುಂಡು. ಉತ್ತರ: ನಿಖುಲು ಜೋಕುಲು ಬಾಬನ ಸಮಾನ ಪ್ರಿಯ ಆದುಲ್ಲರು. ಐನೆಡ್ದವರ ನಿಖಿಲ ನೆನಪಾರ್ಥ ಚಿತ್ರನು ಮಾತೆರ್ಲ ಇಷ್ಟ ಮಲ್ಪೇರು. ಪ್ರೀತಿಡ್ದು ತೂವೊಂದುಪ್ಪೇರು. ಲಕ್ಷ್ಮೀನಾರಾಯಣರು ಸದಾ ಹರ್ಷಿತ ಮುಖಿ ರಮಣೀಕವಾದುಲ್ಲಿರು. ಇತ್ತೆ ನಿಕ್ಲೆಗೂ ಗೊತ್ತುಂಡು ಬಾಬಾ ಎಂಗ್ಲಿನ ಜ್ಞಾನ ಯೋಗುಡ್ದು ಮಸ್ತು ಮಧುರವಾದು ಮಲ್ತೊಂದುಲ್ಲಿರು. ನಿಕ್ಕುಲು ಬಾಯ್ದು ಸದಾ ಜ್ಞಾನ ರತ್ನೊಲೆನೆ ಪಣದುಪ್ಪೊಡು. ಗೀತೆ: ಈರು ಪ್ರೀತಿದ ಸಾಗರರಾದುಲ್ಲರು. ಓಂ ಶಾಂತಿ. ಈರು ಪ್ರೀತಿದ ಸಾಗರ ಪಂದು ಏರ್ನ ಮಹಿಮೆಯನ್ನು ಮಲ್ಪೇರು. ಇಂದು ಒವ್ವೇ ಮನುಷ್ಯರ್ನ ಮಹಿಮೆಯತ್ತು ಈರು ಪ್ರೀತಿ ಶಾಂತಿ ಬೊಕ್ಕ ಪವಿತ್ರತೆದ ಸಾಗರ ಪಂದು ಪನೊಡಾಪುನು. ಇತ್ತೆ ನಿಕುಲು ಪವಿತ್ರರಾದುಲ್ಲರು. ಈ ರೀತಿ ಮಸ್ತ್ ಜನ ಉಳ್ಳಿರು. ಅಕುಲು ಮದುಮೆ ಮಲ್ತೊನುಜೆರು ಸನ್ಯಾಸತ್ವನು ಪಡೆದೆ ಮಸ್ತ್ ಜನ ಪವಿತ್ರ ಆದುಪ್ಪಿರು. ಗೃಹಸ್ಥ ವ್ಯವಹಾರಡು ಜನಕನ ರೀತಿ ಜ್ಞಾನ ಪಂದು ಗಾಯನಲ ಉಂಡು, ಚರಿತ್ರೆಲ ಉಂಡು. ಜನಕ್ಕೆ ಪಂತೆ ಎಂಕ್ಲೆಗ್ ಬ್ರಹ್ಮಜ್ಞಾನನೋ ಪನ್ಲೆ ಪಂಡು. ವಾಸ್ತವಿಕವಾದ ಬ್ರಹ್ಮಜ್ಞಾನ ಪಂಡು ಪನುಲಿ. ಪರಮಪಿತ ಪರಮಾತ್ಮ ಬತ್ತದು ಬ್ರಹ್ಮನ ಮುಖಾಂತರ ಬ್ರಹ್ಮಕುಮಾರ ಕುಮಾರಿಯರಿಗೆ ಜ್ಞಾನನು ಕೊರ್ಪೆರು. ಈ ಸಮಯಡು ಎಂಕುಲ ಅಡ್ಡಪುದರು ಬ್ರಹ್ಮಕುಮಾರ ಕುಮಾರಿ. ಎಂಕುಲು ಈಶ್ವರ್ಯ ಸಂತಾನ ಆದುಲ್ಲ. ಎಂಕುಲು ಈಶ್ವರನ ಸಂತಾನ ಇರು ಪಂದು ಮಾತೆರ್ಲ ಪನ್ಪೆರು. ಐರ್ದವರ ಸಹೋದರರಾಯರು. ಐರ್ದವರ ಕುಡ ನಿಕ್ಲೆನು ಅಪ್ಪ ಪಂದು ಪಣಿಯರ ಸಾಧ್ಯಜ್ಜಿ. ಪಿತೃತ್ವ ಪಂದತ್ತು ಭ್ರಾತೃತ್ವ ಪಂದು ಪನೊಡಾಪುಂಡು. ಒಂಜಂತೂ ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಪಂದು ಲೆತೊನುವರು. ನನೊಂಜಿ ನಿಕುಲು ಏರ್ನ ಕುಮಾರ ಕುಮಾರಿಯರು ಅಕ್ಲೆಗ್ ಮಮ್ಮ ಬಾಬಾ ಪಂದು ಪನ್ಪೆರು. ಜೋಕ್ಲೆ ಗೊತ್ತುಂಡು ಎಂಕುಲು ಶಿವಬಾಬನ ಪುಲ್ಯಲ್ಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ. ಭಾರತಡು ಮಸ್ತ್ ವೇದ ಶಾಸ್ತ್ರ ಪುರಾಣ ಇಂಚಿನವು ಮಾತೆಲ್ಲ ಓದುವೆರು. ಸರ್ವಶಾಸ್ತ್ರಮಯ ಶಿರೋಮಣಿ ಶ್ರೀಮದ್ ಭಗವದ್ಗೀತೆಯಾದುಂಡು. ಗೀತೆಡ್ದು ಸತ್ಯಯುಗದ ಸ್ಥಾಪನೆ ಆಪುಂಡು. ಗೀತೆದ ಜ್ಞಾನನು ಪರಮಪಿತ ಪರಮಾತ್ಮ ಕೊರ್ತೆರು. ನಿಕುಲು ಮಾತ ಜ್ಞಾನ ಸುದೆಕುಲು. ಜ್ಞಾನ ಸಾಗರರ್ದು ಬರ್ಪುನಂಚಿನಕುಲು ಆದುಲ್ಲರು. ನೀರುದ ಗಂಗೆಡ್ದು ಪಾವನಾಪುನ ಜ್ಞಾನ ತಿಕ್ಕುಂಡುದಾನೆ ಸದ್ಗತಿ ಪಂಡ ಪಾವನಾಪುನವು. ಇಂದು ಅಂತೂ ತಮೋ ಪ್ರಧಾನ ಪತಿತ ಜಗತ್ತಾದುಂಡು. ಒಂಜಿ ವೇಳೆ ಪಾವನಾದು ಬುಡಿಯರಡ ಒಲ್ಪೊಪ್ಪುನಿ. ಪಿರತಿರುಗುದು ಪಾಯರೆ ಸಾಧ್ಯ ಇಜ್ಜಿ ನಿಯಮಲ ಇಜ್ಜಿ. ಮಾತೆರ್ಲ ಪುನರ್ಜನ್ಮನು ಪಡೆದು ತಮೋ ಪ್ರಧಾನ ಅವಡೆ ಅಪುಂಡು. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು. ನಿಗ್ಲು ಪ್ರತ್ಯಕ್ಷವಾದ ಕೇನೊಂದುಲ್ಲರು. ಇನ್ನೇನು ಏರ್ಲ ಸಹ ಕಾಪಿ ಮಲ್ಪೆರ ಸಾಧ್ಯ ಇಜ್ಜಿ. ಎಂಕುಲ ಸಹ ಅವೇ ಜ್ಞಾನನು ಕೊರ್ಪ ಪಂಡು ಭಲೆ ಕೆಲವೆರು ಪನ್ಪೆರು ಅಂಡ ಇಜ್ಜಿ. ಮುಲ್ಪ ಏರೆಗೆ ಜ್ಞಾನ ತಿಕ್ಕಿಂಡಲ ಅಕುಲು ಬ್ರಹ್ಮಕುಮಾರ ಕುಮಾರಿಯರೆಂದು ಲೆತೊನುವೆರು. ಬೊಕ್ಕ ಹೂವೇ ಸಂಸ್ಥೆ ಇಡ್ಲ ಬ್ರಹ್ಮಕುಮಾರ ಕುಮಾರಿಯರು ಪಂದು ಪನೋನುಜೆರು. ಭಲೆ ಇಂದುವೇ ರೀತಿಯ ಪುನಃ ವಸ್ತ್ರನು ಪಾಡೊಲಿ ಅಂಡ ಎಂಕುಲು ಬ್ರಹ್ಮನ ಜೋಕುಲು ಪಂದು ಎಂಚ ಪನ್ಪೆರು. ಯಾನು ಬೆರೆಗು ಬ್ರಹ್ಮ ಪಂದು ಪುದರ್ನು ದೀತೆ ಬೆರೆಗು ತೆರಿಪವೆ. ನಿಕ್ಲೆಗ್ಲ ಸಹ ಪನ್ಪೆ. ನಿಕುಲು ಬ್ರಹ್ಮ ಕುಮಾರ ಕುಮಾರಿಯರು ನಿಕುಲ್ನ ಜನ್ಮನು ತೆರಿಯೊಂದಿಚರು ಅಂಡ ಎಂಕು ಗೊತ್ತುಂಡಿತ್ತೆ ಸಂಗಮೆ ಗೊಟ್ಟು ಪಾದ ಅಂಚೆನ ಶಿಕೆ ಉಂಡು. ಇಂದೆಡ್ದು ಪರತ್ತು ಪ್ರಪಂಚ ಪರಿವರ್ತನೆಯಾದು ಪೊಸತಾಪುಂಡು. ಸತ್ಯಯುಗ ತ್ರೇತ ದ್ವಾಪರ ಕಲಿಯುಗ ಸೃಷ್ಟಿ ವೃದ್ಧಿಯ ಒಂದು ಉಪ್ಪುಂಡು. ಇತ್ತೆ ಅಂತ್ಯವಾದುಂಡು. ಪ್ರಪಂಚಲ ಪರಿವರ್ತನೆಯಾದು ಪೊಸತಾದುಪ್ಪುಂಡು. ಬಾಬಾ ಬತ್ತದು ತ್ರಿಕಾಲದರ್ಶಿಯಾದು ಮಲ್ಪೇರು. ಆರು ಪ್ರೀತಿದ ಸಾಗರ ಆದುಲ್ಲೇರು. ಐದವರ ಆ ರೀತಿ ಪ್ರೀತಿಯಾದು ಮಲ್ಪೇರು. ಆ ರೀತಿ ಪ್ರಿಯಾದು ಮಲ್ಪೇರು. ಲಕ್ಷ್ಮೀನಾರಾಯಣರ ತೂಲೆ ಏತೊಂಜಿ ಆಕರ್ಷಣೆ ಉಂಡು. ಲಕ್ಷ್ಮೀನಾರಾಯಣರ್ನ ಚಿತ್ರೊಡು ಏತ್ ರಮಣೀಕತೆ ಹರ್ಷಿತ ಮೋನೆನು ತೂವನರ ಆತ್ ರಾಮ ಸೀತೆಯರ್ನ ಚಿತ್ರೊಡಿಜ್ಜಿ. ಲಕ್ಷ್ಮೀನಾರಾಯಣರ್ನ ಚಿತ್ರನು ತೂವೊಂದಿತ್ತಿಲೆಕನೆ ಖುಷಿಯಾಪುಂಡು. ರಾಧೆ ಕೃಷ್ಣರ್ನ ಮಂದಿರಗು ಪೋಪುನೆರ್ದವರ ಆತು ಖುಷಿಯಾದುಪ್ಪುಜಿ. ಲಕ್ಷ್ಮೀನಾರಾಯಣರಿಗೆ ರಾಜ್ಯ ಭಾಗ್ಯ ಇತ್ತುಂಡು. ಈ ಪಾತೆರನು ಜಗತ್ತು ತೆರಿಯೊಂದಿಜೇರು. ನಿಕ್ಲೆಗೂ ಗೊತ್ತುಂಡು ಬಾಬಾ ಎಂಕ್ಲಿನ ಮಸ್ತು ಮಧುರವಾದು ಮಲ್ಪೇರು. ಲಕ್ಷ್ಮೀನಾರಾಯಣರಿಗೆ ಜ್ಞಾನ ಸಾಗರ ಪಂಡು ಪನ್ಪುಜೇರು. ಆರು ಈ ಜ್ಞಾನ ಯೋಗುರ್ದು ಈ ರೀತಿಯಾಯಿನವು.
ಇತ್ತೆ ನಿಕುಲ ಸಹ ಅವಿ ರೀತಿ ಆವೊಂದಿತ್ತುದವರು. ಒಂಜಿ ಜಗತ್ತಾವಡು ಒಂಜಿ ರಾಜ್ಯಾವಡು ಪಂದು ಮನುಷ್ಯರು ಇಷ್ಟ ಮಲ್ಪೆರು. ದುಂಬೊಂದ್ಸರಿ ಖಂಡಿತ ಒಂಜಿ ರಾಜ್ಯ ಇತ್ತಂದು ಪಂದು ನೆನಪುಪ್ಪೆರು. ಆಂಡ ಮಾತೆರ್ಲ ಸೇರ್ದು ಒಂಜಾದು ಪುಜೆರು ಅಲ್ಪ ಮಸ್ತ್ ಕಡಿಮೆ ಮನುಷ್ಯರು ಉಪ್ಪೆರು. ನಿಕಲಿಗೆ ಗೊತ್ತುಂಡು ಎಂಕುಲು ಈಶ್ವರ್ಯ ಸಂತಾನ ಆದುಲ್ವ, ಈಶ್ವರ ಮಾತ ಕಡೆ ಉಲ್ಲೆರು ಪಂದು ಪನ್ಪೆರು. ಆಂಡ ಮಾತ ಕಡೆ ಆತ್ಮ ಉಂಡು ಪಂದು ಪನೊಲಿ. ಆತ್ಮ ಸರ್ವವ್ಯಾಪಿ ಆದುಂಡು ಮಾತೆರಡಲತ್ತು. ಆತ್ಮ ಉಂಡು ಮಾತೆರಡಲ ಪರಮಾತ್ಮ ಉಲ್ಲೆರು ಪಂದತ್ತು. ಐರ್ದವರ ಪ್ರತಿಜ್ಞೆ ಮಲ್ಪು ನಮ್ಮ ಪಾತೆರದಾದುಂಡು. ಒಂಜಿ ವೇಳೆ ಎಂಕ್ಲೆಡ ಪರಮಾತ್ಮ ಉಲ್ಲೆರು ಏರ್ನ ಮಿತ್ತು ಆನೆ ದೀಪುನಿ. ಎಂಕುಲು ಒಂಜಿ ವೇಳೆ ಉಲ್ಟಾ ಕರ್ಮನು ಮಲ್ತರಡ ಪರಮಾತ್ಮ ಶಿಕ್ಷೆಯನ್ನು ಕೊರ್ಪೆರು. ಇತ್ತೆ ನಿಕುಲು ಸಾಕಾರಡುಲ್ಲರು. ಎಂಚ ಆತ್ಮನು ಈ ಕನ್ನಡು ತೂವೆರ ಸಾಧ್ಯಜ್ಜಿ ಐರ್ದವರ ಪರಮಾತ್ಮನ ಎಂಚ ತೂಪರು. ಎಂಕ್ಲೆಡ ಆತ್ಮ ಉಂಡು ಪಂದು ಅನುಭವ ಮಲ್ಪೆರು. ಪರಮಾತ್ಮನ ಸಾಕ್ಷಾತ್ಕಾರ ಅವಡೊಂದು ಪನ್ಪೆರು. ಅಂಡ ಆತ್ಮನೆ ತುಯ್ಯರೆ ಸಾಧ್ಯ ಇಜ್ಜಿ ಪಂಡಿತ್ತಂಡ ಪರಮಾತ್ಮನ ಎಂಚ ತೂಪೆರು. ಆತ್ಮನೆ ಪುಣ್ಯಾತ್ಮ ಪಾಪಾತ್ಮ ಆಪುಂಡು. ಈ ಸಮಯಡು ಪಾಪಾತ್ಮದುಂಡು. ಎಂಕುಲು ಮಸ್ತ್ ಪುಣ್ಯ ಮಲ್ತುದರು. ನಿಕುಲು ಮಸ್ತ್ ಪುಣ್ಯ ಮಲ್ತುದರು. ಬಾಬಾಗ ತಮ್ಮ ತನು ಮನ ಧನನು ಅರ್ಪಣೆ ಮಲ್ತುದರು. ಇತ್ತೆ ಪಾಪಾತ್ಮೆರ್ದು ಪುಣ್ಯಾತ್ಮ ಒಂದುಲ್ಲರು. ಶಿವ ಬಾಬಾಗ ತನು ಮನ ಧನನು ಅರ್ಪಣೆ ಮಲ್ಪುವರು. ಬೇರ್ಲ ಸಹ ತಮ್ಮ ತನು ಮನ ಧನನು ಅರ್ಪಣೆ ಮಲ್ತಿರತ್ತೆ. ತನುನು ಸಹ ಸತ್ಯ ಸೇವೆಡೆ ಕುರಿಯರು. ಮಾತೆಯರಿಗೆ ಅರ್ಪಣೆ ಮಲ್ಪುಲೆ ಅರೆನು ನಿಮಿತ್ತ ಮಲ್ಪೆರು. ಮಾತೆಯರನು ದುಂಬುಕೊನೋಡು. ಮಾತೆಯರು ಬತ್ತದು ಶರಣಾಪೆರು. ಐರ್ದವರ ಅಕಲ್ನ ಸಂಭಾಲನೆ ಎಂಚಾಪುಂಡು. ಮಾತೆಯರನ ಮಿತ್ತು ಬಲಿಯಾವಡಾಂಡು. ಬಾಬಾ ಪನ್ಪೆರು ಒಂದೇ ಮಾತರಂ ಎದುರುಡು ಪುನಃ ರಹಸ್ಯನು ತೆರಿಪೇರು. ಅಂಡ ಆತ್ಮ ಓ ಗಾಡ್ ಫಾದರ್ ಪಂದು ಲೆಪ್ಪುಂಡು. ವಾ ಬಾಬನು ಲೆಪ್ಪುಂಡು ಇನ್ನೇನು ತೆರೆದಿಜೇರು. ನಿಕುಲು ಲಕ್ಷ್ಮೀನಾರಾಯಣ ರಾಪರು. ಮನುಷ್ಯರು ಏತೊಂಜಿ ಪ್ರೀತಿ ಮಲ್ಪೆರು. ಇತ್ತೆ ಎಂಕುಲು ಈಶ್ವರ್ಯ ಕುಲತಕುಲಾದುಲ್ಲ, ಸುರುಕು ಅಸುರಿ ಕುಲತಕುಲಾದಿತ್ತ ಪಂಡು ನಿಕುಲು ಪನ್ಪರು. ಬ್ರಾಹ್ಮಣರ್ನ ಅಡ್ಡ ಪುದರೆ ಆದುಂಡು ಈಶ್ವರ್ಯ ಸಂತಾನರು. ಬಾಪು ಗಾಂಧೀಜಿಯರ್ಲ ಸಹ ರಾಮರಾಜ್ಯವಡು ಪಂದು ಇಷ್ಟ ಮಲ್ತೊಂದಿತ್ತೆರು. ಹೊಸ ಭಾರತಡು ಹೊಸ ರಾಜ್ಯೊಪ್ಪಡು. ವಿಶ್ವದ ಸರ್ವಾಧಿಕಾರ ಸರ್ಕಾರ ಆವಡು ಪಂದು ಐನು ಬೇಹದ್ದುದ ಬಾಬನೆ ಮಲ್ಪೆರೆ ಸಾಧ್ಯ. ಬಾಬಾ ಪನ್ಪೆರು ಯಾನು ವಿಶ್ವದ ಸರ್ವಶಕ್ತಿವಂತ ಆದುಲ್ಲೆ, ಸರ್ವಶ್ರೇಷ್ಠ ನಿರಾಕಾರ ಆದುಲ್ಲೆ. ಬ್ರಹ್ಮ ವಿಷ್ಣು ಶಂಕರ ಎಂಕಲ್ನ ರಚನೆ ಆದುಲ್ಲೆರು. ಭಾರತ ಶಿವಾಲಯ ಸಂಪೂರ್ಣ ನಿರ್ವಿಕಾರಿಯಾದಿತ್ತರು. ಇತ್ತೆ ಸಂಪೂರ್ಣ ವಿಕಾರಿಯಾದುಂಡು. ಸಂಪೂರ್ಣ ನಿರ್ವಿಕಾರಿಲ ಸಹ ಮುಲ್ಪನೆ ಉಪ್ಪೇರು ಪನ್ಪುನೇನು ಸಹ ತೆರಿಯೊಂದಿಜೇರು. ಒಂಜೇ ವಿಶ್ವವಾವಡು ಒಂಜೇ ಸರ್ವ ಅಧಿಕಾರಿ ರಾಜ್ಯ ಆವಡು ಪಂಡು ಇಷ್ಟ ಮಲ್ಪೆರು. ಪರಮಾತ್ಮ ವಿಶ್ವದ ಸರ್ವಶಕ್ತಿವಂತ ದೈವಿ ಲಕ್ಷ್ಮೀನಾರಾಯಣರ್ನ ರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲೇರು. ನನ್ನ ಒರಿನ ಮಾತೆರ್ನಲ ವಿನಾಶ ಎದುರುಡುಪ್ಪುಂಡು. ಈ ತೊಂಜಿ ನಶೆ ಉಪ್ಪುಡು ಮುಲ್ಪೊಡ್ದು ಇಲ್ಲಗು ಪೋಯರಡ ಮೂರ್ಛಿತಾದು ಬುಡ್ಪೆರು. ಸಂಜೀವಿನಿ ಮೂಲಿಕೆದ ಕತೆ ಉಂಡತ್ತೆ. ಆಂಡ ಇದು ಮನ್ಮನಾಭವದ ಜ್ಞಾನ ಮೂಲಿಕೆಯಾದುಂಡು. ದೇಹಾಭಿಮಾನಡು ಬರ್ಪು ನೆರೆದವರ ಮಾಯದ ಪೆಟ್ಟು ಬೂರುಂಡು. ಆತ್ಮಾಭಿಮಾನಿ ಆಪು ನೆರೆದವರ ಪೆಟ್ಟು ಬೂರುಜಿ. ಎಂಕುಲು ಶಿವಬಾಬರ್ದು ಆಸ್ತಿನು ಪಡೆಪ. ಇನ್ನು ಬ್ರಹ್ಮನ ಅಂತಿಮ ಜನ್ಮ ಆದುಂಡು. ಅಕುಲ ಸಹ ಆಸ್ತಿನು ಪಡೆಪೆರು. ದೈವಿ ವಿಶ್ವದ ರಾಜ್ಯ ಭಾಗ್ಯ ಪರಂಪಿತ ಪರಮಾತ್ಮನ ಜನ್ಮ ಸಿದ್ಧ ಅಧಿಕಾರ ಆದುಂಡು. ನಿಕುಲು ಜೋಕ್ಲೆಡ ದೈವಿ ನಡವಳಿಕೆ ಉಪ್ಪುಡು. ನಿಕುಲು ಬ್ರಾಹ್ಮಣ್ಯರು ದೇವತೆರ್ದುಲ ಶ್ರೇಷ್ಠರು. ನಿಕುಲು ಮಸ್ತ್ ಮಧುರವಾದ ಪಾತೆರಡು. ಭಾಷಣ ಇಂಚಿನೆಟ್ಟು ಪಾತೆರಡಾಪುಂಡು. ಬಾಕಿ ವ್ಯರ್ಥ ಪಾತೆರಡು ಪಯರಬಲ್ಲಿ. ಬಾಯಿರ್ದು ಸದಾ ಜ್ಞಾನ ರತ್ನೊಲೇಪಿದೆ ಬರಡು. ಭಲೆ ಈ ಕಣ್ಣುಲು ಮುಂಡು ಅಂಡ ಸ್ವರ್ಗನು ಬೊಕ್ಕ ಮೂಲವತನನು ತೂಲೆ. ಜ್ಞಾನದ ನೇತ್ರ ಆತ್ಮಗು ಪ್ರಾಪ್ತಿಯಾಪುಂಡು. ಆತ್ಮ ಕರ್ಮೇಂದ್ರದ ಮೂಲಕ ಓದುಂಡು. ಎಂಚ ಬುದ್ಧಿವಂತಿಕೆದ ಕೂಲಿ ಬರ್ಪುಂಡು ಅಂಚೆನೆ ನಿಕ್ಲಿಗೆ ಜ್ಞಾನದ ಮೂಜಿನೆ ಕಣ್ಣು ತಿಕ್ಕೊಂಡು. ಬಾಬಾ ಆಸ್ತಿನು ಬ್ರಾಹ್ಮಣರಿಗೂ ಕೊರ್ಪೆರು, ಶೂದ್ರರಿಗೂ ಕೊರ್ಪೆರ್ದಾನೆ. ಮೂಜಿನೆ ಕಣ್ಣು ಆತ್ಮಗು ತಿಕ್ಕೊಂಡು. ಜ್ಞಾನ ನೇತ್ರದ ವಿನಃ ಸರಿ ತಪ್ಪುನು ಅರ್ಥ ಮಲ್ತೊಂಡ್ರೆ ಸಾಧ್ಯಜ್ಜಿ. ರಾವಣ ತಪ್ಪು ಸಾಧಿದೆ ನಡತೊಂದುಪ್ಪೆ. ಶಿವಬಾಬಾ ಸರಿಯಾಯಿನ ಮಾರ್ಗೋಡು ನಡಪವೆರು. ಸದಾ ಪರಸ್ಪರಡು ಗುಣಕುಲೆನೆ ತೂವೋಡು. ಗುಣಕುಲೆಗೆ ಬದಲು ಅವಗುಣನು ತೀಯರಬಲ್ಲೆ. ತೂಲೆ ಡಾಕ್ಟರ್ ನಿರ್ಮಲಾ ಬರ್ಪೆರು. ಆರ್ನ ಸ್ವಭಾವ ಮಸ್ತ್ ಮಧುರವಾದುಂಡು. ಶಾಂತ ಚಿತ್ತ ಕಡಿಮೆ ಪಾತೆರುಣೆನು ಅರೆರ್ದು ಕಲ್ಪೊಡು. ಮಸ್ತ್ ಬುದ್ಧಿವಂತಿಕೆ ಅಂಚನೆ ಮಧುರ ಬಾಲೆ. ಶಾಂತಿಡು ಕುಲ್ಲುನ ಘನತೆ ಉಪ್ಪುಡು. ಅಂಚ ಮಾತ ಒಂತೆ ಅಂಚಂದು
ಒಂತೆ ಸಮಯ ನೆನಪು ಮಲ್ತರಡ ಕುಡ ಇಡೀ ದಿನ ಅಂಚೆನೆ ಕಲೆಯುದು ಪೋಪುಂಡು ಪಂಡು ಇಂದು ಸಹ ಅಭ್ಯಾಸ ಮಲ್ತು ಬಿಡೋಡು. ಬಾಬನು ನೆನಪು ಮಲ್ಪುನೆರ್ದವರ ಶಕ್ತಿ ಬರ್ಪುಂಡು. ಅಪಗ ಬಾಬಾ ಖುಷಿ ಆಪೇರು. ಅಂಚಿನ ಸ್ಥಿತಿನ ಏರಡ ಅಂಡಲ ತೀಯರಡ ಆಕ್ಲೇನು ಸಹ ಅಶರೀರಿಯಾದ ಮಲ್ಪೇರು. ಅಶರೀರಿ ಆಪೇರು ಶಾಂತ ಆದುಪ್ಪೇರು. ಕೇವಲ ಶಾಂತಿಡು ಕುಳ್ಳು ನಾವು ಒವ್ವೇ ಸುಖ ಇಜ್ಜಿ ಅವು ಅಲ್ಪಕಾಲದ ಸುಖವಾದುಂಡು. ಶಾಂತವಾದ ಕುಳ್ಳೊಂಡೆರಡ ಕರ್ಮನು ಎಂಚ ಮಲ್ಪೇರು. ಯೋಗರ್ದು ವಿಕರ್ಮ ವಿನಾಶ ಆಪುಂಡು. ಸತ್ಯ ಸುಖ ಶಾಂತಿ ಅಂತ ಮುಲ್ಪೊಪ್ಪೆರೆ ಸಾಧ್ಯ ಇಜ್ಜಿ ಮುಲ್ಪ ಪ್ರತಿಯೊಂಜಿ ವಸ್ತುಲ ಸಹ ಅಲ್ಪಕಾಲದ್ದಾದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೂ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ರಾತ್ರಿ ಕ್ಲಾಸ್ 9:40 ಇತ್ತಿತ್ತದ ದಿನಕುಲೆಡು ವಿಶ್ವಡು ಶಾಂತಿ ಎಂಚ ನೆಲೆಯಾಪುಂಡು ಪನ್ಪುನ ಸಮ್ಮೇಳನನು ಮಲ್ತೊಂದುಪ್ಪೇರು. ಅಕಲಿಗೆ ಪನೋಡು ತೂಲೆ ಸತ್ಯ ಯುಗುಟು ಒಂಜೇ ಧರ್ಮ ಒಂಜೇ ರಾಜ್ಯ ಅದ್ವೈತ ಧರ್ಮ ಎತ್ತಂಡು ಲಡೈ ಮಲ್ಪೆರೆ ಬೇತೆ ಒವ್ವೇ ಧರ್ಮ ಇಜ್ಜಂಡು ರಾಮ ರಾಜ್ಯ ಎತ್ತಂಡು ಅಪಗನೆ ವಿಶ್ವಡು ಶಾಂತಿ ಇತ್ತಂಡು ನಿಕುಲು ವಿಶ್ವಡು ಶಾಂತಿ ಆವಡು ಬಂದು ಇಷ್ಟ ಮಲ್ಪರು ಅವು ಸತ್ಯ ಯುಗೊಟ್ಟಿತ್ತಂಡು ಐರ್ದು ಬೊಕ್ಕ ಮಸ್ತ್ ಧರ್ಮಲು ಆಯ್ನೆರ್ದವರ ಅಶಾಂತಿ ಆಂಡು ಆಂಡ ಅರ್ಥ ಆಪುನಕಲೆಗ್ ಶ್ರಮ ಮಲ್ಪೋಡು ದುಂಬು ಪೊಯ್ಲಕನೆ ಪತ್ರಿಕೆಡ್ಲ ಸಹ ಬರ್ಪುಂಡು. ಐರ್ದು ಬೊಕ್ಕ ಈ ಸನ್ಯಾಸಿ ಇಂಚಿನಕಲ್ನ ಕೆಬಿ ಓಪನ್ ಆಪುಂಡು. ಇಂದು ಅಂತೂ ನಿಕ್ಲೆಗ್ ಗೊತ್ತುಂಡು ತಮ್ಮ ರಾಜಧಾನಿ ಸ್ಥಾಪನೆ ಉಂಡು ಪನ್ಪುನ ನಶೆಲ ಉಂಡು. ಮ್ಯೂಸಿಯಂ ಶೋ ಮಲ್ಪುನೆನು ತೂಲೆ ಮಸ್ತ್ ಜನ ಬರ್ಪೇರು. ಉಲೈಗ್ ಬತ್ತದು ಆಶ್ಚರ್ಯ ಪಡಪೇರು. ಹೊಸ ಹೊಸ ಚಿತ್ರದ ಬಗ್ಗೆ ಹೊಸ ಹೊಸ ತಿಳುವಳಿಕೆಯನ್ನು ಪನ್ಪೇರು. ಇಂದು ಅಂತೂ ಜೋಕ್ಲೆಗ್ ಗೊತ್ತುಂಡು ಈ ಯೋಗ ಮುಕ್ತಿ ಜೀವನ್ಮುಕ್ತಿಗಾದು ಉಂಡು. ಇನ್ನೇನು ಮನುಷ್ಯರು ಏರ್ಲ ಕಲ್ಪೆರೆ ಸಾಧ್ಯ ಇಜ್ಜಿ ಇನ್ನೆಲ್ಲ ಸಹ ಬರೆಯುಡು ಪರಮಾತ್ಮನ ವಿನಃ ಏರ್ಲ ಮುಕ್ತಿ ಜೀವನ್ಮುಕ್ತಿಗಾಗ ಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ ಮಾತೆರ್ನಲ ಸದ್ಗತಿದಾತ ಒರಿಯಾದುಲ್ಲೆರು. ಇನ್ನೇನು ಸ್ಪಷ್ಟ ಮಲ್ಪುಲೆ ಬರೆಯುಡು ಐನು ಮನುಷ್ಯರು ಓದು ನಂತಪ್ಪೋಡು ಸನ್ಯಾಸಿಲು ಎಂಚಿನೇನು ಕಲ್ಪವಲಿ ಯೋಗ ಪನೊಂದುಪ್ಪೇರು. ವಾಸ್ತವಡು ಯೋಗನು ಏರ್ಲ ಕಲ್ಪೆರೆ ಸಾಧ್ಯ ಇಜ್ಜಿ ಒರಿ ಬಾಬನೆ ಮಹಿಮೆಯಾದುಂಡು. ವಿಶ್ವಡು ಶಾಂತಿ ಸ್ಥಾಪನೆ ಮಲ್ಪನವು ಅಂಚೆನೆ ಮುಕ್ತಿ ಜೀವನ್ಮುಕ್ತಿನ ಕೊರ್ಪುನವು ಬಾಬನ ಕರ್ತವ್ಯನೇ ಆದುಂಡು. ಇಂಚ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ವಿಚಾರನು ತೆರಿಪೌಡು ಈ ರೀತಿ ಬರೆಯುಡು ಮನುಷ್ಯರಿಗೂ ಆ ಪಾತೆರಲು ಸರಿ ಆದುಪ್ಪೋಡು. ಈ ಪ್ರಪಂಚ ಅಂತೂ ಪರಿವರ್ತನೆ ಆವಡು. ಇಂದು ಮೃತ್ಯುಲೋಕವಾದುಂಡು ಹೊಸ ಪ್ರಪಂಚಗೂ ಅಮರಲೋಕ ಪಂದು ಪನೋಡಾಪುಂಡು. ಅಮರಲೋಕಡು ಮನುಷ್ಯರು ಎಂಚ ಅಮರರಾದುಪ್ಪೇರು ಪನ್ಪುನಲ ಸಹ ಆಶ್ಚರ್ಯತೆ ಅಲ್ಪ ದೀರ್ಘಾಯ ಸುಪ್ಪುಂಡು. ಬೊಕ್ಕ ಸಮಯಡು ತನ್ನಾತಿಗೆ ಶರೀರನು ವಸ್ತ್ರ ಬದಲಾವಣೆ ಮಲ್ತಿನಂಚ ಬದಲಾವಣೆ ಮಲ್ಪೇರು. ಇನ್ನು ಮಾತಲ ತೆರಿವುನಂಚಿನ ಪಾತೆರಾದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ಲಿಗ ಆತ್ಮಿಕ ಬಾಬಾ ಬೊಕ್ಕ ಬಾಪ್ ದಾದನ ನೆನಪು ಪ್ರೀತಿ ಅಂಚೆನೆ ಶುಭರಾತ್ರಿ ಅಂಚೆನೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ತಮ್ಮ ಸ್ವಭಾವನು ಮಸ್ತ್ ಮಧುರ ಬೊಕ್ಕ ಶಾಂತ ಚಿತ್ತ ಮಲ್ತೊನೊಡಾಪುನು ಮಸ್ತ್ ಕಡಿಮೆ ಬೊಕ್ಕ ಘನತೆರ್ದು ಪಾತೆರೊಡಾಪುನು. ರಡ್ ತನು ಮನ ಧನೊರ್ದು ಬ್ರಹ್ಮ ಬಾಬನ ಸಮಾನ ನಿಮಿತ್ತ ಆದುಪ್ಪೊಡು. ವರದಾನ ಜ್ಞಾನ ಬೊಕ್ಕ ಯೋಗದ ಶಕ್ತಿರ್ದು ಪ್ರತಿಯೊಂಜಿ ಪರಿಸ್ಥಿತಿನ ಸೆಕೆಂಡ್ ಪಾಸ್ ಮಲ್ಪನಂಚನ ಮಹಾವೀರ ಭವ. ಮಹಾವೀರ ಪಂಡ ಸದಾ ಲೈಟ್ ಬೊಕ್ಕ ಮೈಟ್ ಹೌಸ್ ಜ್ಞಾನವಾದುಂಡು. ಲೈಟ್ ಬೊಕ್ಕ ಯೋಗವಾದುಂಡು. ಮೈಟ್ ಏರು ಇಂದು ರಡ್ಡು ಶಕ್ತಿರ್ದು ಸಂಪನ್ನ ಆದುಪ್ಪೇರು. ಅಕ್ಲು ಪ್ರತಿ ಪರಿಸ್ಥಿತಿನ ಸೆಕೆಂಡ್ ಪಾಸ್ ಮಲ್ತು ಬಿಡ್ಪೇರು. ಒಂಜಿ ವೇಳೆ ಸಮಯಡು ಪಾಸ್ ಆವಂದೆಪ್ಪುನ ಸಂಸ್ಕಾರವಾದ ಬುಡ್ಪುಂಡು ಬಂದಿತ್ತಂಡ ಅಂತ್ಯೊಡ್ಲ ಸಹ ಸಂಸ್ಕಾರ ಫುಲ್ ಪಾಸ್ ಆಯರೆ ಬುಡ್ಪುಜಿ. ಏರು ಸಮಯಡು ಫುಲ್ ಪಾಸ್ ಆಪೇರೋ ಅಕಲಿಗೆ ಪನೋಡಾಪುಂಡು ಪಾಸ್ ವಿತ್ ಆನರ್. ಧರ್ಮರಾಜೆಲ ಸಹ ಅಕಲಿಗೆ ಆನರ್ ಕೊರ್ಪೇರು ಪಂಡ ಗೌರವ ಕೊರ್ಪೇರು. ಸ್ಲೋಗನ್ ಆದುಂಡು ಯೋಗ ಅಗ್ನಿರ್ದು ವಿಕಾರದ ಬೀಜನು ಭಸ್ಮ ಮಲ್ತು ಬುಡ್ಪರಿಂದಿತ್ತಂಡ ಸಮಯಡು ಮೋಸ ಮಲ್ಪೆರೆ ಸಾಧ್ಯ. ಅಚ್ಚ ಓಂ ಶಾಂತಿ.